ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ್ತೆ ವಾರ್ತೆದ ವಿವರ. ಕುಡ್ಲದ ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ದೇವಸ್ಥಾನಡು ವರ್ಷಾದಿ ಜಾತ್ರೆ ಮಹಾಶಿವರಾತ್ರೆ ಮಲ್ಲ ಉಚ್ಚಯ ನಡತೊಂದಿತ್ತದು. ಬುಧವಾರ ಮಹಾಶಿವರಾತ್ರಿದ ದಿನ ಮಧ್ಯಾಹ್ನ ಶ್ರೀ ಗೋಕರ್ಣನಾಥ ದೇವರಿಗೂ ಮಹಾರುದ್ರಾಭಿಷೇಕ ಬುಂಡಾಭಿಷೇಕ ನಡಪಾಯಿರು. ಲೋಕನಾಥೆ ವಿಶ್ವನಾಥೆ ಮಂಜುನಾಥೆ ಗೋಕರ್ಣನಾಥೆ ಮಹಲಿಂಗೇಶ್ವರೆ ಪಂಚಲಿಂಗೇಶ್ವರೆ ಇಂಚ ಬೇತೆ ಪುದರ್ಲೆಡ ಆರಾಧನೆ ಮಲ್ಪುನ ಶ್ರೀ ಆದಿಶಂಕರೆ ಪಾರ್ವತಿ ಪರಮೇಶ್ವರ ದೇವರಿಗೆ ಬುಧಾರ ಮಹಾಶಿವರಾತ್ರಿ ಬಾರಿ ವಿಶೇಷವಾಯಿನ ದಿನ ಆದಿತ್ತದು. ತುಳುನಾಡಿನ ಮಾತ ಶಿವಕ್ಷೇತ್ರಲೆಡು ರಾತ್ರಿ ಇಡೀ ತರಾವರಿ ಪೂಜೆ ಉಚ್ಚಯ ಧಾರ್ಮಿಕ ಸಾಂಸ್ಕೃತಿಕ ಕಾರ್ಯಕ್ರಮಲಿನ ಒಟ್ಟಿಗೂ ಜಾಗರಣೆ ನಡೆತೊಂದುಂಡು. ಕುಡ್ಲ ಕುದ್ರೋಳಿದ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲು ತಾಪನೆ ಮಲ್ತಿನ ಶ್ರೀ ಗೋಕರ್ಣನಾಥೇಶ್ವರ ದೇವಸ್ಥಾನಡು ಕರಿನ ಶುಕ್ರವಾರ ಕೊಡಿ ಏರ್ದು ವರ್ಷಾದಿ ಜಾತ್ರೆ ಮಹಾಶಿವರಾತ್ರಿದ ಮಲ್ಲ ಉಚ್ಚಯ ನಡತೊಂದಿತ್ತದು. ಬುಧಾರ ಮಹಾಶಿವರಾತ್ರಿದ ಜಾಗರಣೆ ನಡತೊಂದುಂಡು. ಕಾಂಡೆ ಶ್ರೀ ಉಮಾ ಮಹೇಶ್ವರ ಹೋಮ ಮಹಾರುದ್ರಾಭಿಷೇಕ ಬೊಕ್ಕ ನೂದು ಬೊಂಡಾಭಿಷೇಕ ನಡಪಾಯಿರು. ಮಧ್ಯಾಹ್ನ ಮಹಾಪೂಜೆ ಮಲ್ತದ ಭಕ್ತರಿಗೂ ಪ್ರಸಾದ ಕುರಿಯರು. ಊರು ಪರ ಊರ ಭಕ್ತರು ಈ ಪೊರ್ತೊಡೊಯ್ತದು. ಶ್ರೀ ಗೋಕರ್ಣನಾಥ ಬೊಕ್ಕ ಪರಿವಾರ ದೇವರ್ಕಳೇರ್ನ ಇಂಬು ನಟ್ಟುಂಡೆರು. ಕ್ಷೇತ್ರ ಆಡಳಿತ ಮಂಡಳಿದ ಗುರ್ಕಾರ್ಯರು ಎಚ್ ಎಸ್ ಸಾಯಿರಾಮ್ ಉತ್ತ ಗುರ್ಕಾರ್ದಿ ಉರ್ಮಿಳಾ ರಮೇಶ್ ಕಾರ್ಯಂತಿರು ಮಾಧವ ಸುವರ್ಣ ಪೊಣವದ ಗುರ್ಕಾರ್ಯರು ಪದ್ಮರಾಜ್ ಆರ್ ಪೂಜಾರಿ ಬೊಕ್ಕ ಮಂಡಳಿ ಸದಸ್ಯರು ದೇವೇಂದ್ರ ಪೂಜಾರಿ ಡಾಕ್ಟರ್ ಬಿಜಿ ಸುವರ್ಣ ಸೇರ್ನಂಚ ಅಭಿವೃದ್ಧಿ ಸಮಿತಿದಕ್ಕೂ ಈ ಪೊರ್ತೊಡಿತ್ತೆರು. ಕಲ್ಪತರು ಈ ಜಗದೀಶ ಬೇಡಿದವರಿಗೆ ಭಕ್ತ ಸಿರಿ ಈ ಸರ್ವೇಶ ಆದಿಶಕ್ತಿಯನ್ನು ವರಿಸಿದ ದೇವ ಮಹಾದೇವ ಕಾವಾ ಸಕಲ ಜೀವ ತುಂಬಿಕಿಂಡಿ ಅಣೆಕಟ್ಟುಡು ಇತ್ತೆ 5 ಮೀಟರ್ ಎತ್ತರದಾತ ನೀರುಂಡು ಅಂಚಾದ ಈ ಸರ್ತಿ ನೀರ್ದ ಬರ ಬರಂದು ಕುಡ್ಲದ ಮೇಯರ್ ಮನೋಜ್ ಕುಮಾರ್ ಕೋಡಿಕಲ್ ಪಂತೆರು ಅಂಗಾರೆ ತುಂಬೆಡು ಗಂಗಾ ಪೂಜೆ ನಡಪಾದ ಅರ್ಪಾತಿರಿಯರು. ತುಂಬಿಕಿಂಡಿ ಅಣೆಕಟ್ಟ ಕೈತಲು ಕುಡ್ಲ ಮಹಾನಗರ ಪಾಲಿಕೆದ ಮೇಯರ್ ಮನೋಜ್ ಕುಮಾರ್ ಕೋಡಿಕಲ್ ಅಂಗಾರೆ ಗಂಗಾ ಪೂಜೆ ನಡಪಾಯರು. ಜನಪ್ರತಿನಿಧುಲು ಅಧಿಕಾರಿಗಳು ಒಟ್ಟಿಗಿತ್ತೆರು.
ನೇತ್ರಾವತಿ ಸುದೆಕ್ ಪೂ ಪರ್ಂದು ಫಲವಸ್ತು ಅರ್ಪಣೆ ಮಲ್ತದು ಮೇಯರ್ ಪಾತಿರ್ದು ತುಂಬೆ ಅಣೆಕಟ್ಟುಡು ಇತ್ತೆ 6 ಮೀಟರ್ ದಾತು ಎತ್ತರ ನೀರಿತ್ತದು. ಈ ಸರ್ತಿ ನೀರ್ದೊಬ್ಬರ ಬರ್ಪುನ ಸಾಧ್ಯತೆ ಇಜ್ಜಿಂದ ಪಂಡೆರು. 2 ತಿಂಗಳು ಮಾರ್ಚ್ ಬೊಕ್ಕ ಏಪ್ರಿಲ್ ನೀರ್ದ ಕೊರತೆ ತೋಜಿದು ಬರಂದು. ಮೇ ತಿಂಗಳು ಬರ್ಸಬರು ದೇವೇರ್ನ ದಯಟ್ ಅತ್ತಾಂದಿ ಕಾಲೋಡು ಬರ್ಸಬತ್ತಂಡ ಉಳಪರಿಪ್ಪು ಹೆಚ್ಚಾಂಡ ನೀರ್ದ ಕಷ್ಟ ಬರಂದಂದು ಮೇಯರ್ ಪಂಡೆರು. ಜಲಸಿರಿ ಯೋಜನೆ ಕೆಲಸ ಕುಡ್ಲಾಡಿ ನಡತೊಂದಿತ್ತದು. ಬರ್ಪುನ ದಿನಕ್ಲಿಡ ದಿನತ್ತ 24 ಗಂಟೆ ಬುಡಂದೆ ನೀರು ಕೊರ್ಪುನ ಕೆಲಸ ಆಯರುಂಡು. ತುಂಬೆ ಅಣೆಕಟ್ಟುಡು ನೀರ್ದ ಕೊರತೆ ಉಂಡಾಂಡ ಮಿತ್ತ ಬಾಗುಡುಪ್ಪುನ AMR ಅಣೆಕಟ್ಟುಡ್ಲ ನೀರು ಪರಿಪಾವಲಿಂದು ಮೇಯರ್ ಮನೋಜ್ ಕುಮಾರ್ ಪಂಡೆರು. ಒತ್ತು ಮೇಯರ್ ಭಾನುಮತಿ, ಸದಸ್ಯರು ಪ್ರೇಮಾನಂದ ಶೆಟ್ಟಿ, ಭಾಸ್ಕರ್ ಮೊಯ್ಲಿ, ಶಶಿಧರ ಹೆಗ್ಡೆ, ಎದುರು ಪಕ್ಷದ ನಾಯಕಿ ಅನಿಲ್ ಕುಮಾರ್, ಪಾಲಿಕೆ ಕಮಿಷನರ್ ರವಿಚಂದ್ರ ನಾಯಕ್ ಈ ಪುರ್ತುಡಿದ್ದರು. ಹಲವಾರು ಅಪತ್ಕಾಲಿಕವಾಗಿ ಮಧ್ಯದಲ್ಲಿ ಕೂಡ ಮಳೆ ಬರುವ ಸಂಭವ ಇರುತ್ತದೆ. ಅಲ್ಲದೆ ಮೇ ತಿಂಗಳಲ್ಲಂತೂ ಖಂಡಿತವಾಗಿ ಮಳೆ ಬರುತ್ತೆ. ಅದರಿಂದಾಗಿ ಈ ಒಂದು ನೀರಿನ ಸಂಗ್ರಹ ನೋಡಿದರೆ ನಮಗೆ ಈ ವರ್ಷವೂ ಕೂಡ ಯಾವುದೇ ಜಲಕ್ಷಾಮ ಆಗುವಂಥ ಸಂಭವ ಕಂಡು ಬರಲಿಲ್ಲ. ದೇವರ ದಯೆಯಲ್ಲಿ ಇದು ಇದೇ ರೀತಿ ಮುಂದುವರಿದು ಅಕಾಲಿಕ ಮಳೆ ಸಂಭವಿಸಿದರೆ ನಮಗೆ ಒಳ ಹರಿವಿನ ಹೆಚ್ಚು ಆಗುವುದರಿಂದಾಗಿ ಮುಂದೆ ಕೂಡ ನಮಗೆ ನೀರಿನ ಯಾವುದೇ ಸಂಕಷ್ಟ ಬರಬಾರದು ಹೇಳುತ್ತಾ, ಹಿಂದೆ ನಮಗೆ ನೀರಿನ ಸಂಕಷ್ಟ ಬಂದ ಉದಾಹರಣೆಗಳಿಲ್ಲ. ನಮಗೆ ಕಳೆದ 5 ವರ್ಷದಲ್ಲಿ ನೀರಿನ ಅಭಾವ ನಮಗೆ ಅಷ್ಟು ಕಂಡು ಬಂದಿಲ್ಲ. 2019ರಲ್ಲಿ ನನಗೆ ಬಹುಶಃ ಸ್ವಲ್ಪ ನೀರಿನ ಅಭಾವ, ಮತ್ತು 2003ರಲ್ಲಿ ಶಶಿಧರಗಡೆ ಅವರು ಯಾವಾಗಲೂ ಹೇಳ್ತಾರೆ, ನಾವು ಇಲ್ಲಿಂದ ನಡ್ಕೊಂಡು ಹೋಗಿದ್ದೇವೆ ಅಂತ. ದಿವಾಕರ್ ಮೇಯರ್ ಇರಬೇಕಾದ್ರೆ ಆಗಬೇಕು 2003ರಲ್ಲಿ. ಸೊ ಅಂಥ ಪರಿಸ್ಥಿತಿ ಯಾವಾಗಲೂ ನಮಗೆ ಬರಬಾರ್ದು. ಒಳಹರಿವು ಉತ್ತಮ ರೀತಿಯಲ್ಲಿ ಆಗ್ತಾ ಇದೆ. ಅದೇ ರೀತಿ ಈ ಬಾರಿ ಹೀಟ್ ವೇವ್ ಕೂಡ ಜಾಸ್ತಿ ಇದೆ. ಒಣ ಹವೆ ಈಗಲೇ ಸ್ಟಾರ್ಟ್ ಆಗಿದೆ, ಫೆಬ್ರವರಿಯಲ್ಲಿ ಸ್ಟಾರ್ಟ್ ಆಗಿದೆ. ಫೆಬ್ರವರಿ, ಮಾರ್ಚ್, ಏಪ್ರಿಲ್ ಬಹಳಷ್ಟು ಸೆಕೆ ಕೂಡ ಜಾಸ್ತಿ ಆಗ್ತದೆ ಅಂತ ಹೇಳಿದ್ರೆ ಅದು ಒಂದು ವರದಿ ಕೂಡ ಇದೆ. ಸೊ ಇದನ್ನೆಲ್ಲ ಮನದನ್ನು ಮಾಡಿ ಇವತ್ತು ನಾವೆಲ್ಲ ಸೇರಿಕೊಂಡು ಇಲ್ಲಿ ಪೂಜೆಯನ್ನು ಮಾಡಿ ಆ ನೀರಿಗೆ, ಆ ದೇವರ ಸ್ವರೂಪದ ನೀರಿಗೆ ಕೂಡ ನಾವು ಪೂಜೆಯನ್ನು ಸಮರ್ಪಣೆ ಮಾಡಿದ್ದೇವೆ. ಪುತ್ತೂರು ನಗರಸಭಾ ಸುತ್ತದ ಪಾಂಗಳಾಯ ಪನ್ಪುನವಲು ಬಜ್ಜೆ ತೋಟುಡು ಪುಣ ಒಂಜಿ ತೋಜಿದಂಡು. ಬಜ್ಜೆ ಕಂಡರೆ ಬತ್ತದು ಕಂಗು ಪೊಲಿದು ಬೂರ್ದಿ ಪೊಡೊಂದು ಸಂಶಯ ಉಂಡಾತಂಡು. ಅಂದಾಜಿ 45 ವರ್ಷ ಪ್ರಾಯದ ಉರಿಯನ ಪುಣ ಪುತ್ತೂರ್ದ ಪಾಂಗಳಾಯ ಪನ್ಪುನವಲು ಕಂಗದ ತೋಟುಡು ತೋಜಿದಂಡು. ಬಜ್ಜೆ ಕಂಡರೆ ಬತ್ತಿದಿಪ್ಪೊಡು ಕಂಗು ಪೊಲಿದು ತಿರ್ತು ಬೂರ್ನಗ ಮೇಲಗ ಬೂರ್ದು ಜೀವ ಪೋಯಿನ ಸಂಶಯ ಉಂಡಾತಂಡು. ಪಾಂಗಳಾಯ ಅರಸು ಮುಂಡ್ಯಂತಾಯ ದೈವಸ್ಥಾನದ ಪರಿಸರುಡು ಪುತ್ತೂರು ನಗರಸಭಾ ಸುತ್ತುಡು ಈ ಸಂಗತಿ ನಡೆಸದಿತ್ತದು. ದೈವದ ಸುತ್ತುಡು ಓಲ್ಲ ಕಂಡುನ ಬೊರ್ಚಂದಿನ ಮಲ್ಪೆರೆ ಬಲ್ಲಿ ದೈವ ಮುನಿಯುಂಡ ಪನ್ಪುನ ನಂಬಿಕೆ ಇತ್ತದು. ಕಂಡರೆ ಬತ್ತಿನಾಯೆ ಕಂಗು ಪೊಲಿದು ಬೂರ್ದು ಜೀವ ಪೋದಿಪ್ಪೊಡೊಂದು ಜನಕುಲು ಅಂದಾಜು ಮಲ್ತಿದ್ದೇರು. ಪುತ್ತೂರು ನಗರ ಪೊಲೀಸರು ಜಾಗಿಗೆ ಬತ್ತದು ಸಂಗತಿ ಪಿಂದದು ತನಿಖೆ ನಡಪಾಂದುಲ್ಲೇರು. ಕುಡ್ಲ ಶಕ್ತಿನಗರದ ಸಾನ್ನಿಧ್ಯ ವಿಶೇಷ ಸಾಮರ್ಥ್ಯದ ಜೋಕ್ಲೆನ ವಸತಿ ಶಾಲೆದ ಸಾನ್ನಿಧ್ಯ ಉತ್ಸವ 2025 ಕಾರ್ಯಕ್ರಮ ಕದ್ರಾ ಪಾರ್ಕ್ ನಡೆತಂಡು. ಮಯೂರ ಕ್ರಾಫ್ಟ್ ಫೌಂಡೇಶನ್ದ ಆಡಳಿತ ನಿರ್ದೇಶಕರು ಕುಮಾರಿ ಮಯೂರ ಬಾಲಸುಬ್ರಹ್ಮಣ್ಯಂ ಕಾರ್ಯಕ್ರಮ ಉದ್ದೀಪನ ಮಲ್ತೆರು. ಕುಡ್ಲ ಶಕ್ತಿನಗರದ ಸಾನ್ನಿಧ್ಯ ವಿಶೇಷ ಸಾಮರ್ಥ್ಯದ ಜೋಕ್ಲೆನ ವಸತಿ ಶಾಲೆದ ಸಾನ್ನಿಧ್ಯ ಉತ್ಸವ 2025 ಕಾರ್ಯಕ್ರಮ ಕದ್ರಾ ಪಾರ್ಕ್ ಅಟ್ಟಣೆ ಮಲ್ತದಿದ್ದರು. ಸಾನ್ನಿಧ್ಯ ಉಜಿರೆ ಸಂಸ್ಥೆದ ಜೋಕುಲು ಮಾತಿರೆಲ್ಲ ಎದ್ಕೊನ್ನ ನಲಿಕೆ ಪ್ರದರ್ಶನ ಮಲ್ತೆರು. ಸಾನ್ನಿಧ್ಯ ಸಂಸ್ಥೆದ ಆಡಳಿತಾಧಿಕಾರಿ ಡಾ ವಸಂತ್ ಕುಮಾರ್ ಶೆಟ್ಟಿ ಎದ್ಕೊಂದು ಸುರುತ ಪಾತ್ರ ಪಣದು ವಿಶೇಷ ಸಾಮರ್ಥ್ಯದ ವಿಶೇಷ ಜೋಕ್ಲೆನು ಸಮಾಜದ ಎದುರು ಕನವಳು ಅಕ್ಲೆನ ಇಲ್ಲದಕ್ಲೆಗೂ ಸಮಾಧಾನದ ಪಾತ್ರ ಪನ್ನೋಡು ಒಂದು ಎಂಕ್ಲೆನ ಮುಖ್ಯ ಉದ್ದೇಶ. ವ್ಯವಹಾರಿಕ ಜ್ಞಾನ ಮುಖ್ಯ ಅವಿನ ಕಲ್ಪಾವ ಎಂಕ್ಲೆನ ಶಿಕ್ಷಕರು ತಿಂಗೋಲ್ಗಟ್ಲೆ ಕಷ್ಟ ಬತ್ತದು ಅಕ್ಲೆಗೆ ತರಬೇತಿ ಕೊರೊಂದುಲೇರಿಂದ ಪಂಡೆರು. ಶ್ರೀ ಗಣೇಶ ಸೇವಾ ಟ್ರಸ್ಟ್ ಗುರ್ಕಾರ್ಯರು ದುಂಬದ ಮೇಯರ್ ಮಹಾಬಲ ಮಾರ್ಲಾ ಗುರ್ಕಾರ್ಮೇಡ್ ಮಯೂರ ಕ್ರಾಫ್ಟ್ ಫೌಂಡೇಶನ್ದ ಆಡಳಿತ ನಿರ್ದೇಶಕರು
ಮಯೂರ ಬಾಲ ಸುಬ್ರಹ್ಮಣ್ಯಂ ಬೊಕ್ಕ ಬಿನ್ನೆರು ವಿಶೇಷ ಜೋಕ್ಲೆಡ ಪುಗ್ಗೆಲಿನ ಬಾಣಗು ಬುಡ್ದು ಕಾರ್ಯಕ್ರಮ ಉದಿಪನ ಮಲ್ತೆರು. ಮಯೂರ ಬಾಲಸುಬ್ರಹ್ಮಣ್ಯಂ ಪಾತಿರ್ದು ಭಾರತುಡೆ ಒಂದು ಎಡ್ಡೆ ಸಂಸ್ಥೆ ಸಾನ್ನಿಧ್ಯ ಆದುಂಡು. ಸಾನ್ನಿಧ್ಯ ಸಂಸ್ಥೆದ ಕೂಟಗೂ ವಿಶೇಷ ಜೋಕ್ಲಿನ ಇಲ್ಲಲ್ದಕ್ಲೆಗ ಸಂಸ್ಥೆದ ಹಿತೈಷಿಲೆಗ್ ಎಡ್ಡೆಪ್ಪು ಬಯಕು ಎಂದು ಪಂಡೇರು. ಅರ್ಜುನ್ ಶೆಟ್ಟಿ ಫೌಂಡೇಶನ್ ದ ಸುಧೀರ್ ಶೆಟ್ಟಿ ಪಾತಿರ್ದು ಸಾನ್ನಿಧ್ಯದಂಚಿನ ಸಂಸ್ಥೆ ದೇಶಡೊಪ್ಪುನು ಬಾರಿ ಕಮ್ಮಿ. ಇಂಚಿನ ಶಾಲೆ ನಡಪವನ ಬಾರಿ ಕಷ್ಟ. ತಾಳ್ಮೆ ಅರ್ಪಣಾ ಮನಸ್ಸು ಉಪ್ಪುಡು ಅಂದೇನು ಮಾತ ಸಾನ್ನಿಧ್ಯ ಸಂಸ್ಥೆಡು ತೂವೋಲಿಂದ ಪಂಡಿರು. ರಾಣಿಬೆನ್ನೂರ್ದ ರೇಣುಕಾ ಯಲ್ಲಮ್ಮ ರೆಸಿಡೆನ್ಷಿಯಲ್ ಸ್ಕೂಲ್ದ ಗುರುಕಾರ್ಯರ್ ಎಚ್.ಆರ್. ಶಿವಕುಮಾರ್ ಬೊಕ್ಕ ಶಿಶು ವಿಕಾಸ ಕೇಂದ್ರ ಮೈಸೂರದ ಆಡಳಿತಾಧಿಕಾರಿ ಪಾಂಡು ಬಿವಿ ಮೊಕ್ಲೆಗ್ ತಮ್ಮನದ ಮರ್ಯಾದೆ ಮಲ್ತೆರು. ಬಿನ್ನೇರ್ ಸಂತೋಷ ಸಿಕ್ವೇರ ಪಾಲಿಕೆ ಸದಸ್ಯರು ಬೊಕ್ಕ ಸಂಸ್ಥೆದ ಪಣವದ ಗುರುಕಾರ್ಯರ್ ಜಗದೀಶ್ ಶೆಟ್ಟಿ, ಟ್ರಸ್ಟಿ ಲಾಯ್ನ ಉಷಾ ಶೆಟ್ಟಿ, ರಾಧಾಕೃಷ್ಣ, ಮೊಹಮ್ಮದ್ ಬಶೀರ್, ಹೆರಿಕ್ ಡಿಸೋಜಾ ಪಾಲ್ದೆತ್ತುಂಡೆರು. ಮಹಾಬಲ ಮಾರ್ಲಾ ಸೊಲ್ಮಿಸಿಂದಾಯರು. ಜೋಸ್ನ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. ಸಾನ್ನಿಧ್ಯ ವಿಶೇಷ ಜೋಕ್ಲಿಡ್ದು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಬೊಕ್ಕ ಅಕುಲೆ ತಯಾರು ಮಲ್ತಿನ ಬೇತೆ ಬೇತೆ ಅಲಂಕಾರದ ಸೊತ್ತುಲೆನು ಪ್ರದರ್ಶನ ಅಟ್ಟಣೆ ಆದಿತ್ತಂಡು. ಅವರು ನೆಮ್ಮದಿಯ ನಿಟ್ಟುಸಿರನ್ನ ಬಿಡಬೇಕು, ಇದೇ ನಮ್ಮ ಆಶೆ. ಎಜುಕೇಶನ್ ಇಸ್ ಇಂಪಾರ್ಟೆಂಟ್, ಬಟ್ ನಾಟ್ ರೈಟಿಂಗ್ 1 2 3 4 or ABCD or AAEE. The important is functional academic. ವ್ಯಾವಹಾರಿಕವಾದ ಜಾನ ಇಂಥದನ್ನು ಕಲಿಸ್ತೇವೆ ನಾವು. ಊಟವೇ ಮಾಡುವುದಿಲ್ಲ ಅಂತ ಹೇಳಿದ ಮಕ್ಕಳು ಈ ಹ್ಯಾಂಡ್ ಅಂಡ್ ಮೌತ್ ಕೋಆರ್ಡಿನೇಷನ್ ಮುಖಾಂತರ ಊಟ ಮಾಡಲಿಕ್ಕೆ ಕಲ್ತಾರೆ. ದಟ್ ಇಸ್ ರಿಯಲಿ ಗ್ರೇಟ್. Who have built this institution with just so much love, so much care, so much humility. And I know that this is a kind of partnership which will really, take not just this initiative to greater heights, but also this whole idea of self-empowerment or empowerment to the extent possible for the adults with intellectual disability that we work with and that we serve. So my very best wishes to the team at Sanithya. ಮುಖ್ಯವಾದ ಕಾರಣ ಅಂತ ಹೇಳಿದ್ರೆ ಇಂಥ ಸಮಸ್ಯೆಗಳನ್ನು ನಾವು ಇದನ್ನು ಆರ್ಥಿಕ ದೃಷ್ಟಿಯಿಂದ ನಾವು ನಡೆಸುವುದಿಲ್ಲ. ಇದನ್ನು ನಾವು ಆರ್ಥಿಕ ಲಾಭದ ದೃಷ್ಟಿಯಿಂದ ನಾವು ನಡೆಸುವುದಿಲ್ಲ. ಇದೊಂದು ಮಾನವ ಜನಾಂಗದ ಸೇವೆ, ಮಾನವೀಯತೆಯ ದೃಷ್ಟಿಯಿಂದ ಸಮಾಜದ ಸೇವೆ, ಈ ಮಕ್ಕಳ ಸೇವೆ ಅಂತ ಭಾವಿಸಿ ನಾವು ಈ ಶಾಲೆಗಳನ್ನು ನಡೆಸ್ತಾ ಇದ್ದೇವೆ. ಇದಕ್ಕೆ ನಮ್ಮ ಈ ಸಾನ್ನಿಧ್ಯವೇ ಒಂದು ದೊಡ್ಡ ಸಾಕ್ಷಿ. ಒಡಿಪು ಜಿಲ್ಲೆ ಕಾಪು ಶ್ರೀ ಪೊಸ ಮಾರಿಗುಡಿ ದೇವಸ್ಥಾನಡು ಅಂಗಾರೆ ಪ್ರತಿಷ್ಠಾಪನಾ ಬ್ರಹ್ಮಕಲಶದ ಧಾರ್ಮಿಕ ಕಾರ್ಯಲು ಸುರುವಾಂಡು ಗಣಪತಿಯಾಗ ತೋರಣ ಮುಹೂರ್ತ ನಡಪಾಯಿರು. ಒಡಿಪು ಜಿಲ್ಲೆದ ಕಾಪು ಇತ್ತೆ ಬಾರಿ ಸಂಭ್ರಮಡುಂಡು. ಕಾಪು ಶ್ರೀ ಪೊಸ ಮಾರಿಗುಡಿ ದೇವಸ್ಥಾನ ಪಿರ ಪ್ರತಿಷ್ಠೆ ಬೊಕ್ಕ ಬ್ರಹ್ಮಕಲಶದ ಗೌಜಡಿಯಿತದು. ದೇವಸ್ಥಾನದ ಪ್ರತಿಷ್ಠೆ ಬ್ರಹ್ಮಕಲಶದ ಲೆಕ್ಕುಡು ರಾಜಮಾರ್ಗ ಪೂತ ಸಿಂಗಾರುಡು ಲಕ್ಕದು ತೋಜೊಂದುಂಡು. ಅಂಗಾರೆ ಪ್ರತಿಷ್ಠೆ ಬೊಕ್ಕ ಬ್ರಹ್ಮಕಲಶದ ಧಾರ್ಮಿಕ ಕಾರ್ಯಲು ಸುರುವಾಂಡು. ಪೊಸ ಮಾರಿಗುಡಿ ದೇವಸ್ಥಾನ ಅಭಿವೃದ್ಧಿ ಸಮಿತಿ, ಬ್ರಹ್ಮಕಲಶ ಸಮಿತಿ, ವ್ಯವಸ್ಥಾಪನಾ ಸಮಿತಿ ದುಂಬಾಳ್ತಿಡು ತಂತ್ರಿಲು ಬೊಕ್ಕ ಪುರೋಹಿತರೆ ನೊಯ್ಯೆತ್ಕೊಂಡೆರು. ಕೊರಂಗ್ರಪಾಡಿ ಕೆಜಿ ರಾಘವೇಂದ್ರ ತಂತ್ರಿಲಿನ ಮಾರ್ಗದರ್ಶನಡು. ಪ್ರಧಾನ ತಂತ್ರಿ ಕೊರಂಗ್ರಪಾಡಿ ಕೆಪಿ ಕುಮಾರ ಗುರುಕ್ಲೆನ ಪೌರೋಹಿತ್ಯಡು. ಪ್ರಧಾನ ಪೂಜೆ ಮಲ್ಪುನ ಕಲ್ಯ ಶ್ರೀನಿವಾಸ ತಂತ್ರಿಲೆನ ಜೊತೆ ಸೇರಿಗೆಡು. ಮಾರಿಯಮ್ಮ ಬೊಕ್ಕ ಉಚ್ಚಂಗಿ ದೇವಿನ ಸಾನ್ನಿಧ್ಯಡು ಸಾಮೂಹಿಕ ಪ್ರಾರ್ಥನೆ ಮಲ್ತದು ಧಾರ್ಮಿಕ ಕಾರ್ಯಗಳಿಗೆ ಚಾಲನೆ ಕೊರಿಯರು. ವಿಶ್ವಕರ್ಮ ಪೂಜೆ 24 ಗಣಪತಿ ಯಾಗ, ತೋರಣ ಮುಹೂರ್ತ, ಬೇತೆ ಬೇತೆ ಹೋಮ ಯಾಗ ನಡಪಾಯಿರು. ಕೆ ವಾಸುದೇವ ಶೆಟ್ಟಿ, ಕೆ ಪ್ರಕಾಶ್ ಶೆಟ್ಟಿ, ಶಾಸಕಿರ್ ಗುರ್ಮಿ ಸುರೇಶ್ ಶೆಟ್ಟಿ, ನಡಿಕೆರೆ ರತ್ನಾಕರ್ ಶೆಟ್ಟಿ, ಮುಖ್ಯ ಕಾರ್ಯತೋವನ ಅಧಿಕಾರಿ ರವಿಕಿರಣ್, ದಿವಾಕರ್ ಶೆಟ್ಟಿ, ಮಾಧವ ಆರ್ ಪಾಲನ್, ದುಮ್ಮದ ಶಾಸಕಿಯರು ಲಾಲಾಜಿ ಆರ್ ಮೆಂಡನ್ ಬೊಕ್ಕ ಕೆ ರಘುಪತಿ ಭಟ್, ದೇವಿ ಪ್ರಸಾದ್ ಶೆಟ್ಟಿ ಬೆಳಪು, ರಮೇಶ್ ಹೆಗ್ಡೆ ಕಲ್ಯ, ಉದಯ್ ಕುಮಾರ್ ಶೆಟ್ಟಿ, ಭಗವಾನ್ ದಾಸ್ ಶೆಟ್ಟಿಗಾರ್, ಯೋಗೀಶ್ ಶೆಟ್ಟಿ, ಗಂಗಾಧರ್ ಸುವರ್ಣ, ಬೀನಾ ವಿ ಶೆಟ್ಟಿ ಇಂಚ ಬೇತೆ ಬೇತೆ ಸಮಿತಿಲಿನ ಪದಾಧಿಕಾರಿಗಳು ಸದಸ್ಯರು ಬೊಕ್ಕ ಭಕ್ತರು ಪಾಲ್ಗೊಳ್ಳುತ್ತಿದ್ದರು.
ದೇವಸ್ಥಾನ ಉಪ್ಪುನು ಲೋಕಗು ಶಾಂತಿ ಆವಡುಂದು ಎಡ್ಡೆಪ್ಪು ಬಯಕೆಯರೆಂದು ಮಾಣಿಲ ಶ್ರೀಧಾಮದ ಶ್ರೀ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿ ಪಂತೆರು ಪಾವೂರು ದೇವಂದ ಬೆಟ್ಟದ ಇಣೋಳಿ ಶ್ರೀ ಸೋಮನಾಥೇಶ್ವರ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನಡು 48ನೇ ದಿನದ ಸಂಧ್ಯಾ ಭಜನಾ ಮಂಗಳೋತ್ಸವಡು 6 ಆಶೀರ್ವಚನ ಕೊರಿಯರು. ಉಳ್ಳಾಲ ತಾಲೂಕುದ ಪಾವೂರು ದೇವಂದ ಬೆಟ್ಟದ ಇಣೋಳಿ ಶ್ರೀ ಸೋಮನಾಥೇಶ್ವರ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನಡು 48 ದಿನದ ಸಂಧ್ಯಾ ಭಜನೆ ನಡಪಾದ ಸೋಮವಾರ ಮಂಗಳೋತ್ಸವ ಅಟ್ಟಣೆ ಆದಿತ್ತಂಡು. ಮಂಗಳೋತ್ಸವಗ ಬತ್ತಿನ ಮಾಣಿಲ ಶ್ರೀಧಾಮದ ಶ್ರೀ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿ ಬೊಕ್ಕ ಪಿನ್ನೆರೇನು ಇಣೋಳಿ ದೇವಸ್ಥಾನದಗಳು ಎತ್ಕೊಂಡಿರು. ಆಡಳಿತ ಮುಕ್ತೇಸರ ಚಂದ್ರಹಾಸ ಪೂಂಜಾ ಬೊಕ್ಕ ಮಮತಾ ಸ್ವಾಮೀಜಿಯರಿಗೆ ಮರ್ಯಾದೆ ಮಲ್ತೆರು. ಕೈರಂಗಳದ ಶಾರದಾ ವಿದ್ಯಾ ಗಣಪತಿ ಬರೋ ಸಂಸ್ಥೆದ ಸಂಚಾಲಕರು ಟಿಜಿ ರಾಜಾರಾಮ್ ಭಟ್ ಪಾತಿರ್ದು ಅಸ್ಪೃಶ್ಯತೆ ಮತಾಂತರ ಬೊಕ್ಕ ಗೋಹತ್ಯೆ ಒಂದು ಸಮಾಜಗ ಬತ್ತಿನ ಮೂಜಿ ಕ್ಯಾನ್ಸರ್ ಸಿಕ್ ಇಂದೇತ ಬಿದೆ ಮುತ್ತಾಯ್ಜಿಂಡ ನಮ್ಮ ಧಾರ್ಮಿಕ ಕಾರ್ಯಕ್ರಮ ಮಲ್ಪುನವು ವ್ಯರ್ಥ ಅವು ಡಂಬಾಚಾರಗ ಪೋಪುನಂದು ಪಂಡಿರು. ಶ್ರೀ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿ ಆಶೀರ್ವಚನ ಕುರ್ದು ಇಣೋಳಿ ದೇವಸ್ಥಾನ ಪೆರಪ ಪುನರುತ್ಥಾನ ಆವೊಂದುಂಡು ವಿಶ್ವಗೂ ಶಾಂತಿ ಕೊರ್ಪುನ ತಾಣ ಒಂದು ಸಮಾಜೊಡ್ದು ಒವಿಲ್ನ ಬಯಕೆರೆ ಬಲ್ಲಿಂದ ಎನ್ನ ಗುರು ಕಾಳಿ ಆರಾಧಕೆರು ಪಂತೆರು. ಮುಂಜಿ ವರ್ಷ 48 ದಿನದ ಸಂಧ್ಯಾ ಭಜನೆ ಮುಲ್ಪಾತಂಡು ದೇವಸ್ಥಾನ ಉಪ್ಪುನನೆ ಲೋಕಗೂ ಶಾಂತಿ ಆವಡಂದು ಬಯಕೆರೆಂದು ಸ್ವಾಮೀಜಿ ಪಂಡಿರು. ಗುಣಕರ ಆಳ್ವ ಯಾನೆ ರಾಮರೈ ಬೋಳಿಯಾರ್ ಗುತ್ತು ದೇರ್ಲಕಟ್ಟೆ ಅಯ್ಯಪ್ಪ ದೇವಸ್ಥಾನದ ಆಡಳಿತ ಮುಕ್ತೇಸರ ಚಂದ್ರಹಾಸ ಅಡ್ಯಂತಾಯ ಬೊಲ್ಮಾ ಉಳ್ಳಾಲ್ದಿ ದೇವಸ್ಥಾನದ ಗುರುಕಾರ್ಯ ಪ್ರಸಾದ್ ರೈ ಕಲ್ಲಿಮಾರ್ ವಿಜಯಲಕ್ಷ್ಮಿ ರೈ ಜಯರಾಮ್ ಶಾಂತ ಬೋಳಿಯಾರ್ ಗುತ್ತು ಪ್ರಸಾದ್ ಶೆಟ್ಟಿ ಓಂ ಪ್ರಕಾಶ್ ಜಯರಾಮ್ ಶೆಟ್ಟಿ ಕಮಲ ಪದವು ಪ್ರೊಫೆಸರ್ ಪ್ರಫುಲ್ಲ ವಾಸುದೇವ್ ನಾಯಕ್ ಸುರೇಶ್ ಶೆಟ್ಟಿ ಇಣೋಳಿ ಬೂಡು ಇಂಚ ಬೇತೆ ಬೇತೆ ವಲಯದ ಬಿನ್ನಿರು ಪಾಲ್ದೆ ತೊಂಡಿರು. ನಮ್ಮ ಸಮಾಜಕ್ಕೆ ಅಂಟಿನ ಮೂಜಿ ಕ್ಯಾನ್ಸರ್ಲು ಒಂಜಿ ಅಸ್ಪೃಶ್ಯತೆ ಒಂಜಿ ಮತಾಂತರ ಒಂಜಿ ಗೋಹತ್ಯೆ ಈ ಮೂಜಿ ಮಾರಕವಾಯಿನ ರೋಗಲು ನಮ್ಮ ಸಮಾಜದ ನಿರ್ಮೂಲನೆ ಆಯರೆ ಸಾಧ್ಯ ಆಜಿಂದಾಂಡ ಈ ಮಾತ ಧಾರ್ಮಿಕ ಆಚರಣೆ ಅವು ಪೊಕ್ಕಡೆ ಎಂದು ಯೋಚನೆ ಮಾಡ್ಪುಣಯ್ಯ ಬಾರಿ ಶೋಕುಡು ದೇವಸ್ಥಾನ ಪೊರ್ಲು ಮಲ್ತದು ಬಣ್ಣದ ಕಾಕಾಜಿ ಕಟ್ಟದು ವಿದ್ಯುತ್ ದೀಪದ ಅಲಂಕಾರ ಮಲ್ತದು ನಾವು ಮನಸ್ಸುಡ ಆ ಮೂಜಿ ರೋಗಲಿಂದ ಇವರೇ ಆ ಮನಸ್ಸು ಆ ಮೂಜಿ ರೋಗಲಿನ ಪರಿಹಾರ ಮಲ್ಪನೆ ಸಾಧ್ಯ ನಂಗೆ ಪರಿಹಾರ ಮಲ್ಪನೆ ಪ್ರಯತ್ನ ಮಲ್ಪನೆ ಸಾಧ್ಯ ಆಗಿಂದಾಂಡ ದುಪೂರ ಕಾಲಿ ಡಂಬಾಚಾರ ಆದ ಪೋಪುಣಂದು ಯಾರು ನಂಬುಣೆ ಕಾಳಿನ ಆರಾಧನೆ ಮಂತಿನ ರಾಮಕೃಷ್ಣ ಪರಮಹಂಸರ ಆರಾಧನೆ ಮಂತಿನ ಕಾಳಿನ ಆ ಸಾನ್ನಿಧ್ಯ ಎನ್ನ ಗುರುಕುಲು ಕಾಳಿ ಆರಾಧಕರಾದಿ ಅವ್ರು ಪನೊಂದಿತ್ತೇರು ಸಮಾಜದ ಓಲ ನಿರೀಕ್ಷೆ ಬರ್ಪೆರಬಲ್ಲಿ ಸಂಪತ್ತು ಸಂಗ್ರಾಮನ್ ಪೆರಬಲ್ಲಿ ಈ ಸನ್ಯಾಸಿ ಲೆಕ್ಕನೆ ಬದುಕೋಡು ಅವಿರತವಾದ 3 ವರ್ಷ ಹೊಡೆದು 48 ದಿನದ ಭಜನೆ ನಿರಂತರವಾದ ನಡುತ್ತೊಂದು ಈತು ಪ್ರಶಾಂತವಾಯಿನಂಚಿನ ವಾತಾವರಣ ಹೊಲ್ತೊಲ್ತು ಜನ ಇತ್ತೆ ಬರ್ರೆ ಶುರುವಾತನು ಈತತ್ತು ನನ್ನ ದೇಶ ವಿದೇಶ ಪಾಶ್ಚಾತ್ಯ ರಾಷ್ಟ್ರಗಳ ಇಡೆ ಜನ ಬರ್ರೆಣ್ಣು ಕುಡ್ಲ ಮಹಾನಗರ ಪಾಲಿಕೆ ಎಂದು ಬರೆದು ಪಾಡ್ದಿನ ಪಾಲಿಕೆ ಕೇಂದ್ರ ಆಫೀಸ್ ಬೋರ್ಡು ತುಳುಲಿಪಿಟ್ಲ ಬರೆದು ಪಾಡ್ಪಾದರು. ಶುಕ್ರವಾರ ಅಕೇರಿ ಒಂದು ಪುನಃ 5 ವರ್ಷದ ಆಡಳಿತದ ಅಕೇರಿಗೂ ಮೇಯರ್ ಮನೋಜ್ ಕುಮಾರ್ ಕೋಡಿಕಲ್ ಎಡ್ಡೆಬೇಲೆ ಮಲ್ತಿದರು. ಕುಡ್ಲ ಮಹಾನಗರ ಪಾಲಿಕೆದ ಕೇಂದ್ರ ಕಾರ್ಯಾಲಯ ಲಾಲ್ಬಾಗದ ಕಟ್ಟಡದ ಮುಖ್ಯ ಬಾಕಿಲುಡುಪುನ ಪಾಲಿಕೆ ಪುದರದ ಬೋರ್ಡು ಮಂಗಳೂರು ಮಹಾನಗರ ಪಾಲಿಕೆ ತುಳುಲಿಪಿಟ್ಲ ಬರೆದು ಪಾಡ್ದೇರು. ಮೇಯರ್ ಮನೋಜ್ ಕುಮಾರ್ ಕೋಡಿಕಲ್ ಈ ನಾಮಫಲಕ ಉದೀಪನ ಮಲ್ತಿದ್ದೇರು. ಆಫೀಸ್ ಲಿಡ್ಲ ತುಳುಲಿಪಿಕ್ ಮಹತ್ವ ತಿಕ್ಕೊಡೊಂದು ಪೊರಂಬಾಟ ನಡಪವನ ತುಳು ಸಂಘಟನೆಲಿನ ಒತ್ತಾಯನು ಪಾಲಿಕೆ ಒತ್ತೊಂದು ಈ ಮರ್ಯಾದೆ ಕೊಡ್ತುಂಡು. ಇಂದು ತುಳು ಸಂಘಟನೆಲಿನ ಪೊರಂಬಾಟಗೂ ಸಂದದಿನ ಮರ್ಯಾದೆಯಿಂದ ಮೇಯರ್ ಪಂಡೇರು. ಕುಡ್ಲಾ ಬಂದರು ರೈಲ್ ಆಫೀಸ್ಲಿನ ಪುದರದ ಬೋರ್ಡು ಲಿಡ್ಲ ತುಳು ಲಿಪಿಟ್ ಬರೆದು ಪಾಡರೆ ಶಾಸಕರು ಸಂಸದರು ಸರ್ಕಾರಗೂ ಒತ್ತಾಯ ಮಲ್ಪಡುಂದು ಆರ್ಪಂಡರು. ಶಾಸಕರು ಡಾಕ್ಟರ್ ಭರತ್ ಶೆಟ್ಟಿ, ಪಾಲಿಕೆದ ಎದುರು ಪಕ್ಷದ ನಾಯಕರು ಅನಿಲ್ ಕುಮಾರ್, ದುಂಬುದ ಮೇಯರ್ ಭಾಸ್ಕರ ಮೊಯ್ಲಿ, ತುಳು ಸಂಘಟನೆಯಲ್ಲಿನ ನಾಯಕರು ಈ ಪೊರ್ತುಡಿದ್ದರು. ಭಾರತೀಯ ಜನತಾ ಪಕ್ಷದ 5 ವರ್ಷದ ಆಡಳಿತ ಫೆಬ್ರವರಿ 28 ಶುಕ್ರವಾರ ಅಕೇರಿ ಆವೊಂದಿತ್ತದು. ಅಕೇರಿದ ಪೊರ್ತುಗಾನಗ ಮೇಯರ್ ಮನೋಜ್ ಕುಮಾರ್ ಕೋಡಿಕಲ್ ಎಡ್ಡೆ ಒಂಜಿ ಬೇಲೆ ಮಲ್ತಿದರು. ಉದಿಪನ ಒಂದುಂಡು
ನಮ್ಮ ಇತಿಹಾಸದಾದ ನಮ್ಮ ಈ ಸಂಸ್ಕಾರ ಸಂಸ್ಕೃತಿ ಇತಿಹಾಸ ನಂಗೆ ಫುಲ್ ಗೊತ್ತುಂಡ ಇಚ್ಛೆ ಗೂಗಲ್ ಮಲ್ಪುನ ಈ ರೀತಿಯ ವ್ಯವಸ್ಥೆ ಅನ್ನಂಗ ಓಲ ಒಂಜಿ ಕಡೆ ಅವು ಕ್ರಮೇಣ ಒಂಜಿ ವ್ಯವಸ್ಥೆ ನಮ್ಮ ತುಳುವಪ್ಪನ ದಾದ ಒಂಜಿ ಉನ್ಲ ಮಂತದ ಒಂಜಿ ಮ್ಯಾಪ್ ಲೆಕ್ಕ ಮಲ್ತದ ಅವಲ ಮಂತದ ಅವು ಪೂರ ಒಂಜಿ ಪ್ರಚಾರಕ್ಕೆ ಬಂದಾಗ ಜನಗಳ ಮನಸ್ಸಿಗೆ ಪೂರ ಸಾಧ್ಯತೆ ಉಂಟು ಇಂದು ಎಲ್ಲಿಯನ ಮಲ್ಲ ಹೆಜ್ಜೆನ ಹಿಂಗೆ ಗೊತ್ತಿಚ್ಚಿ ಅಂಡ ಒಂದು ಬೋಡಾಯಿನ ಹೆಜ್ಜೆ ಕಚೇರಿಗೆ ಒಂಜಿ ತುಳುದ ಲಿಪಿಡ್ ಪಾಂಡ ಮುಲ್ಪರ್ದೆ ಜನಗಳಿಗೆ ಒಂಜಿ ಅವೇರ್ನೆಸ್ ಜಾಗೃತಿ ಕೊಟ್ಟಡು ಮುಲ್ಪರ್ದೆ 1000 ಜನಕ್ಕೆ ದಿನಕ್ಕೆ ಬರ್ಪೇರಿದೆ ನಾನು ಹೊರ ತೂನಾಗ ದಾದಂದು ಯೋಚನೆ ಹಾಕೊಂಡು ಅಕ್ಲೇರ್ದೆ ತುಳು ಲಿಪಿ ಆದಿ ಬಂದು ಅಕ್ಲೇರ್ದೆ ಒಂಜಿ ಕಲ್ಪನಾ ಒಂಜಿ ಆಸೆ ಭರವಸೆ ಎಲ್ಲ ಮುಲ್ಪರ್ದೆ ಕೊಟ್ಟುಂಡು ಕೆಲವರಿಗೆ ಏರಿಗಳ ಬರ್ಪುಜಿ ಮಾರೆ ತುಳು ಓದಿರ್ದೆ ಪಾಟಿಕೆ ಬೇರೆ ಹಣ ತುಳು ಬರ್ಪುಂಡು ತುಳು ತೂಯಿ ಬಕ್ಕನೆ ಇದೊಂಜಿ ಬಗ್ಗೆ ಆಸಕ್ತಿ ಕೊಟ್ಬಿಡ ಕಲ್ಪೋಡು ಪನ್ಪಿನ ಎಂಗ್ಲೆಗ್ಲ ತಿರಿಯೋಡು ತುಳು ಭಾಷೆ ತಿರಿಯೋಡು ತುಳು ಬರೆಯೋಡು ಇಂಚನ್ ಪನ್ಪಿನ ತಿರುಡು ಪನ್ಪಿನ ಒಂಜಿ ಆಸೆ ಲೇಪುಂಡು ಈಗ ಬೋಡದೆ ಅನ್ನು ಮುಲ್ಪ ತುಳುದ ನಮ್ಮ ಮಾನಪದ ಕಚೇರಿಡೆ ಪಾಡಿ ಅಂಚಿನ ಶ್ರೀ ಬ್ರಹ್ಮಮುಗೇರ ಶ್ರೀ ಮಹಾಕಾಳಿ ದೈವಸ್ಥಾನ ರಿಜಿಸ್ಟರ್ಡ್ ಅಚ್ಯುತಪೇಟೆ ಸಿಐಎಸ್ಎಫ್ ಕ್ವಾರ್ಟರ್ಸ್ ದ ಕೈತಲ್ ಪಣಂಬೂರ್ ದಲ್ಪ ಶ್ರೀ ಬ್ರಹ್ಮಮುಗೇರ ಶ್ರೀ ಮಹಾಕಾಳಿ ಅಂಚನೆ ಪರಿವಾರ ದೈವಲಿನ ಕಾಲಾವಧಿ ನೇಮೋತ್ಸವ ಉಂದುವೆ ಬರ್ಪಿನ ಮಾರ್ಚ್ 7 ಹಿಡಿದು ಒರ್ಮ ಮುಟ್ಟ ಅಟ್ಟಣೆ ಆತಂಡ ಅಂಚನೆ ಮಾರ್ಚ್ 15 ಕೊರಗಜ್ಜ ನೇಮೋತ್ಸವ ನಡಪೆರೆಯಿತದು ಮಾತಿರ್ಲ ಈ ಪುಣ್ಯ ಕಜ್ಜುಡು ಪಾಲ್ಪಡೆ ಉಡುಪಂಡದು ಸಮಿತಿದ ಪ್ರಕಟಣೆ ಲೆಪ್ಪು ಕೊಡ್ತೇರು. ಬಂಟ್ವಾಳ ತಾಲೂಕು ಕರ್ಪೆ ಗ್ರಾಮದ ಕುಪ್ಪೆಟ್ಟು ಬರ್ಕೆ ಕುಪ್ಪೆಟ್ಟು ಪಂಜುರ್ಲಿ ದೈವ ಉಂಡಾಯಿ ಪುಣ್ಯದ ಮಣ್ಣಾದಿತ್ತದು ಬರ್ಕೆದ ಕೊರಗ ಬೈದ್ಯರೇನು ಹಿರಿಯಜ್ಜೆ ಆದು ನಮ್ಮೊಂದು ಬೈದ್ಯರು ಜೀರ್ಣೋದ್ಧಾರ ಪ್ರತಿಷ್ಠೆದಲ್ಲೇ ಕೊಡುವ ಕೇರಿಗೂ ಕುಪ್ಪೆಟ್ಟು ಪಂಜುರ್ಲಿ ಬೊಕ್ಕ ಹಿರಿಯಜ್ಜನ ಭೇಟಿ ನಡೆತಂಡು. ಬಂಟ್ವಾಳ ತಾಲೂಕುದ ಕರ್ಪೆ ಗ್ರಾಮದ ಕುಪ್ಪೆಟ್ಟು ಬರ್ಕೆಡು ಒಕ್ಕಿಲಾದ ಲೆಕ್ಕೆಸಿರಿ ಮೈಸಂದಾಯ ದೈವಲಿನ ಪ್ರತಿಷ್ಠೆ ಕಲಶಾಭಿಷೇಕ ಕುಪ್ಪೆಟ್ಟು ಪಂಜುರ್ಲಿ ಪರಿವಾರ ದೈವಲಿನ ಚಾವಡಿ ಒಕ್ಕೇಲು ಕಲಶಾಭಿಷೇಕ ನಡಪಾಯಿನಲೆಕ್ಕೊಡು 4 ದಿನದ ನೇಮೊಡು 3ನೇ ದಿನ ಕುಪ್ಪೆಟ್ಟು ಪಂಜುರ್ಲಿ ಬೊಕ್ಕ ಹಿರಿಯಜ್ಜ ದೈವಲಿನ ಭೇಟಿ ದರ್ಶನ ಅಟ್ಟಣೆ ಆದಿತ್ತಂಡು. ಕುಪ್ಪೆಟ್ಟು ಪಂಜುರ್ಲಿ ಉಂಡಾಯಿ ಸತ್ಯದ ಮಣ್ಣು ಕುಪ್ಪೆಟ್ಟು ಬರ್ಕೆದ ಕೊಡಮಣಿತ್ತಾಯ ದೈವದ ಗಡಿ ಮರ್ಯಾದಿ ಪಡೆದಿತ್ತಿನ ಕೊರಗ ಬೈದ್ಯರು ಪೊನ್ನಂಗಿಲ ಗುತ್ತದ ಪೊದ್ದುವೆರೆ ಕೋಡಿದ ಕಲ್ಲುಟ್ಟಿ ಪಂಜುರ್ಲಿನ ಕುಪ್ಪೆಟ್ಟು ಬರ್ಕೆಡು ನಂಬಿ ಎಂದು ಸಸಾರ ಮಲ್ತದು ಕಾಯ ಬಿಡ್ದು ಮಾಯಿಗ ಸಂದದಿನ ಹಿರಿಯಜ್ಜೆ ಪನ್ಪನ ಪುದರಡು ಕಲ್ಲುಟ್ಟಿ ಪಂಜುರ್ಲಿನ ಒಟ್ಟುಗೂ ಕುಪ್ಪೆಟ್ಟುದ ಮೂವೇರು ಸತ್ಯಲೊಂದು ಪನ್ಪ ಒಂದು ಆರಾಧನೆ ಪಡೆಯೊಂದು ಬೈದ್ಯರು. ಕುಪ್ಪೆಟ್ಟು ಪಂಜುರ್ಲಿ ಬುಕ್ಕ ಹಿರಿಯಜ್ಜ ದೈವಲಿನ ಭೇಟಿ ದರ್ಶನ ಕಲ್ಲುಟ್ಟಿ ಮಂತ್ರಜಾವದೆ ದೈವಲಿನ ಕೋಲ ಮೂಲಸ್ಥಾನ ಧರ್ಮ ಚಾವಡಿಡು ಕುಪ್ಪೆಟ್ಟು ಪಂಜುರ್ಲಿ ದೈವದ ನೇಮ ನಡಪಾಯಿರು. ಆಕಿರಿದ ದಿನ ಬಂಟ ಪಂಜುರ್ಲಿ ದೈವದ ನೇಮದ ಒಟ್ಟುಕು ಪ್ರತಿಷ್ಠಿತ ಲೆಕ್ಕೊಡು ನಡಪಾಯಿನ ಕೋಲ ನೇಮ ಆಕೇರಿ ಆಂಡು. ಕುಪ್ಪೆಟ್ಟು ಬರ್ಕೆ ಕುಟುಂಬದ ಕುಲು ಊರ ಪರ ಊರ ದೈವ ಭಕ್ತರು ನೇಮ ತೂದು ಬೂಲ್ಯ ಪುರ್ಸಾದ ದೆತ್ತೊಂಡೆರು. ಪ್ರತಿಷ್ಠಾ ಮಹೋತ್ಸವದ ಸಮಿತಿದ ಗುರ್ಕಾರ್ಯರು ಭುವನೇಶ್ವರ ಪಚ್ಚಿನಡ್ಕ ಪ್ರಧಾನ ಕಾರ್ಯಂತರು ರತ್ನಾಕರ ಪೂಜಾರಿ ಮದಂಗೋಡಿ ಪಣವದ ಗುರ್ಕಾರ್ಯರು ಪ್ರವೀಣ್ ಕುಪ್ಪೆಟ್ಟು ಜೀರ್ಣೋದ್ಧಾರ ಸಮಿತಿದ ಗುರ್ಕಾರ್ಯರು ಪ್ರಭಾಕರ್ ಪ್ರಭು ನಡಿಬೈಲ್ ಕರ್ಪೆ ಕಾರ್ಯಂತರು ನವೀನ್ ಪೂಜಾರಿ ಪೊಸೊಕ್ಕೆಲ್ ಪಣವದ ಗುರ್ಕಾರ್ಯರು ಜಯ ಪೂಜಾರಿ ಕುಪ್ಪೆಟ್ಟು ಕುಪ್ಪೆಟ್ಟು ಪಂಜುರ್ಲಿ ಮೂಲಸ್ಥಾನ ಸೇವಾ ಟ್ರಸ್ಟ್ ದ ಗುರ್ಕಾರ್ಯರು ಹರೀಶ್ ಸನಿಲ್ ಕುಪ್ಪೆಟ್ಟು ಒತ್ತು ಗುರ್ಕಾರ್ಯರು ಮಹಾಬಲ ಪೂಜಾರಿ ಕುಪ್ಪೆಟ್ಟು ಕಾರ್ಯಂತರು ವಸಂತ ಪೂಜಾರಿ ಕುಪ್ಪೆಟ್ಟು ಜತೆ ಕಾರ್ಯಂತರು ಶೇಖರ ಪೂಜಾರಿ ಬರೆ ಪಣವದ ಗುರ್ಕಾರ್ಯರು ಜಯ ಪೂಜಾರಿ ಕುಪ್ಪೆಟ್ಟು ಬೊಕ ಮಾತ ಪದಾಧಿಕಾರಿಗಳು ಸದಸ್ಯರು ಈ ಪೊರ್ತುಡಿತದು ದೈವಲಿನ ಇಂಬು ನಟ್ಟುಂಡಿರು.
ಕಲ್ಲು ಬೊಕ್ಕ ಶಿಲೆಡ್ದು ಕಟ್ಟುದಿನ ಮಂದಿರ ಮಲ್ಯಾತ್ ಭಕ್ತಿಡ್ದು ಕಟ್ಟುದಿನ ಮಂದಿರನೇ ನಿಜವಾಯಿನ ಮಂದಿರ ಅಂದು ಶ್ರೀ ಚಂದ್ರಶೇಖರ ಶಿವಾಚಾರ್ಯ ಮಹಾಸ್ವಾಮೀಜಿ ಹುಕ್ಕೇರಿ ಪಂತೆರು ಕಾಪು ಹೊಸ ಮಾರಿಗುಡಿ ದೇವಸ್ಥಾನಡು ಸುರುತ ಧಾರ್ಮಿಕ ಸಭೆ ಉದಿಪನ ಮಲ್ತದು 6 ಆಶೀರ್ವಚನ ಕೊರಿಯರು. ಕಾಪು ಶ್ರೀ ಪೊಸ ಮಾರಿಗುಡಿ ದೇವಸ್ಥಾನಡು ಪಿರ ಪ್ರತಿಷ್ಠೆ ಬ್ರಹ್ಮಕಲಶದ ಧಾರ್ಮಿಕ ಕಾರ್ಯಲು ನಡೆತೊಂದಿತ್ತದು ಅಂಗಾರೆ ಸುರುತ ಧಾರ್ಮಿಕ ಸಭೆ ನಡೆತಂಡು ಬ್ರಹ್ಮಕಲಶ ಸಮಿತಿದ ಕಾರ್ಯಗುರ್ಕಾರಿ ಯೋಗಿ ಶೆಟ್ಟಿ ಎತ್ಕೊಂಡಿರು. ಹುಕ್ಕೇರಿದ ಶ್ರೀ ಗುರು ಶಾಂತೇಶ್ವರಿ ಸಂಸ್ಥಾನ ಹಿರೇಮಠದ ಶ್ರೀ ಚಂದ್ರಶೇಖರ ಶಿವಾಚಾರ್ಯ ಮಹಾಸ್ವಾಮೀಜಿ ಧಾರ್ಮಿಕ ಸಭಾ ಲೇಸನು ಉದಿಪನ ಮಲ್ತದು ಆಶೀರ್ವಚನ ಕೊರಿಯರು. ಕಲ್ಲು ಬೊಕ ಶಿಲೆಟ್ ಕಟ್ಟುದಿನ ಮಂದಿರ ಮಲ್ಯಾತ್ ಭಕ್ತಿಡ್ ಕಟ್ಟುದಿನ ಮಂದಿರನೇ ನಿಜವಾಯಿನ ಮಂದಿರ ಅವೇ ಭಾರತದ ಇತಿಹಾಸ ಆಪಣೊಂದು ಸ್ವಾಮೀಜಿ ಪಂಡಿರು. ಕಾಪುದ ದುಮ್ಮದ ಶಾಸಕರು ಲಾಲಾಜಿ ಆರ್ ಮೆಂಡನ್ ಧಾರ್ಮಿಕ ಸಭೆಯನ್ನು ಉದ್ದೇಶಿಸಾದ ಪಾತಿರ್ದು ಎಡ್ಡೆಪ್ಪು ಬಯಕೇರು. ಶಾಸಕರು ಗುರ್ಮೆ ಸುರೇಶ್ ಶೆಟ್ಟಿ, ಉದ್ಯಮಿ ನಾರಾಯಣ್ ಶೆಟ್ಟಿ ಏರ್ಮಾಳ್ ಪುಣೆ, ಕರಾವಳಿ ಅಭಿವೃದ್ಧಿ ಪ್ರಾಧಿಕಾರದ ದುಮ್ಮದ ಗುರುಕಾರ್ಯರು ಮಟ್ಟ ರತ್ನಾಕರ್ ಶೆಟ್ಟಿ, ಜಿಲ್ಲಾ ಪದ್ಮಶಾಲಿ ಮಹಾಸಭಾ ಗುರುಕಾರ್ಯರು ರವಿ ಶೆಟ್ಟಿಗಾರ್, ಬ್ರಹ್ಮಕಲಶ ಸಮಿತಿ ಕಾರ್ಯಗುರುಕಾರ್ಯರು ಉದಯ್ ಸುಂದರ್ ಶೆಟ್ಟಿ, ವ್ಯವಸ್ಥಾಪನಾ ಸಮಿತಿ ಗುರುಕಾರ್ಯರು ನಡಿಕೆರೆ ರತ್ನಾಕರ್ ಶೆಟ್ಟಿ, ಸದಸ್ಯರು ಮಾಧವ ಆರ್ ಪಾಲನ್ ಲೇಸುಡು ಪಾಲ್ದಿತ್ತೊಂಡರು. ದಾಮೋದರ ಶರ್ಮಾ ಬಾರ್ಕೂರು ಬೊಕ್ಕ ಅಶೋಕ ಪಕ್ಕಳ ಬೊಂಬಾಯಿ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. ಸಾಂಸ್ಕೃತಿಕ ಬೇತೆ ಬೇತೆ ಕಾರ್ಯಕ್ರಮ ನಡೆತಂಡು. ಅಕ್ಕಿಯನ್ನು ಹಾಕುವಾಗ ಅವರಲ್ಲಿ ಇಲ್ಲಿ ಒಂದು ಭಾವನಾತ್ಮಕವಾದ ಸಂಬಂಧದ ಭಾರತದಲ್ಲಿ ಎಲ್ಲವನ್ನ ಮೀರಿದ್ದು ನಾನು ಆ ಸಮುದಾಯ ಈ ಸಮುದಾಯ ವೀರಶೈವ ಸಮುದಾಯ ಶೆಟ್ಟಿ ಸಮುದಾಯ ಆಮೇಲೆ ಬ್ರಾಹ್ಮಣ ಸಮುದಾಯ ಅದಲ್ಲ. ಇದು ಭಾರತದೊಳಗಿರೋರೆಲ್ಲರೂ ಕೂಡ ನಾವು ಹಿಂದೂಗಳು ಅನ್ನೋ ಅಭಿಮಾನ ಬರ್ತದಲ್ಲ, ಆಗ ದೇಶವನ್ನ ಕಟ್ಟಬಹುದು. ಬ್ರಹ್ಮಕಲಶ ಆಯ್ತಾ ಮಧ್ಯದ ಸಾಂಸ್ಕೃತಿಕ ಕಾರ್ಯಕ್ರಮ, ದೇವರನ್ನ ಪೂಜಾ ವಿಧಿವಿಧಾನದ ಕಾರ್ಯಕ್ರಮ, ಮಾತಾ ಶ್ರದ್ಧಾ ಭಕ್ತಿರು ಇನ್ನು ಆಪಿನಂಚಿನ ಯೋಜನೆ ಸಂದರ್ಭಗಳು ನೆಕ್ಕಸರಾದ ಶ್ರಮಿಸಿನಂಚಿನ ಮಾತಾ ಗಣ್ಯರನ ಕಲೆಗೆ ಬಂಧುನ ಕಲೆಗೆ ಪದಾಧಿಕಾರಿನ ಕಲೆಗೆ ಮಾತಾ ಕಲೆಗಳ ನಾನೊಂಜಿ ಕ್ಷೇತ್ರದ ಮಾಜಿ ಶಾಸಕ ನೆರೇಟು ಆಕಡೆ ಮಾತಾ ಅಭಿನಂದನೆ ಮಾಡ್ತಾರೆ ಶುಭ ಕೋರ್ದು ಈ ದೇವಸ್ಥಾನ ಮಾತಾ ಭಕ್ತರನ್ನ ಇಷ್ಟಾರ್ಥ ಸಿದ್ಧಿಯಾಡು ಅಕಲಕಲ ಕಷ್ಟ ಕಾರ್ಪಣ್ಯಕ್ಕೂ ದೇವರು ಸದಾ ಸ್ಪಂದಿಸೋಡು. ಕುಡ್ಲ ನೀರ್ಮಾರ್ಗದ ಪೆದಮಲೆ ವಾಜಿಲ್ಲಾಯ ಧೂಮಾವತಿ ದೈವಸ್ಥಾನದ ಪಿರ ಪ್ರತಿಷ್ಠೆ ಕಲಶಾಭಿಷೇಕದ ನಿಲೆಟ್ ಆಖೇರಿದ ದಿನ ಜುಮಾದಿ ಬಂಟ ದೈವಲಿನ ಬಂಡಿ ನೇಮ ನಡೆತಂಡು. ಕುಡ್ಲ ನೀರ್ಮಾರ್ಗದ ಬಾರಿ ಪಿರಾಕದ ಪೆದಮಲೆ ವಾಜಿಲ್ಲಾಯ ಧೂಮಾವತಿ ದೈವಸ್ಥಾನನು 300 ವರ್ಷಲಿರಿದ ಬೊಕ್ಕ ಟ್ರಸ್ಟ್ ಕಟ್ಟದು ಪಿರ ಕಟ್ಟದು ಪ್ರತಿಷ್ಠೆ ಮಲ್ತಿ ನಡೆದ ಬೊಕ್ಕ ದೈವಲಿಗೂ ನೇಮ ಕೊರಿಯರು. ಅಕೇರಿದ ದಿನ ರಾತ್ರಿ ಜುಮಾದಿ ಬಂಟ ನೇಮ ಅಟ್ಟಣೆ ಆದಿತ್ತಂಡು. ಗಗ್ಗರದೆಚ್ಚಿ ಅಣಿಕಟ್ಟದು ಮುಗ ಏರ್ದು ನೇಮ ಅಕೇರಿಗೆ ಬಂಡಿ ನೇಮ ನಡಪಾದು ಕೊಡಿಜಾದು ಕೊಡಿಮರ ಚಪುಡಾಯರು. ವಾಜಿಲ್ಲಾಯ ಧೂಮಾವತಿ ದೈವಸ್ಥಾನ ಜೀರ್ಣೋದ್ಧಾರ ಸಮಿತಿ ಗುರುಕಾರ್ಯರು ಮನೋಜ್ ಸರಿಪಳ್ಳ, ಟ್ರಸ್ಟ್ ಗುರುಕಾರ್ಯರು ಗಿರಿಧರ್ ಶೆಟ್ಟಿ, ಜೀರ್ಣೋದ್ಧಾರ ಬೊಕ್ಕ ಕಲಶಾಭಿಷೇಕ ಸಮಿತಿದ ಮಾತ ಪದಾಧಿಕಾರಿಗಳು ಸದಸ್ಯರು ಊರ ಪರ ಊರ ಸದಸ್ಯರು ನೇಮತೂದು ಮೂಲ್ಯದೆ ತೊಂಡರು.
ಕುಮಟಾ ತಾಲೂಕು ಕೋನಹಳ್ಳಿ ಗ್ರಾಮದ ಶ್ರೀ ದುರ್ಗಾದೇವಿ ಮಹಾಲಸ ಕೆಂಡದ ಮಾಸ್ತಿ ಬೊಕ್ಕ ಚೌಡೇಶ್ವರಿ ದೇವೇರ್ನ 35ನೇ ವರ್ಷದ ಉಚ್ಚಯ ಇಂಚಿಪ್ಪ ನಡೆತಂಡು. ಕುಮಟಾ ತಾಲೂಕು ಕೋನಹಳ್ಳಿ ಗ್ರಾಮದ ಶ್ರೀ ದುರ್ಗಾದೇವಿ ಮಹಾಲಸ ಕೆಂಡದ ಮಾಸ್ತಿ ಬೊಕ್ಕ ಚೌಡೇಶ್ವರಿ ದೇವೇರ್ನ 35ನೇ ವರ್ಷದ ಉಚ್ಚಯ ಇಂಚಿಪ್ಪ ಫೆಬ್ರವರಿ 21 ದಿನ ನಡೆತಂಡು. ಗೋಕರ್ಣದ ದಿವಾಕರ್ ಭಟ್ ದುಂಬಾಳ್ತೇಡು ಪೂಜೆ ಮಲ್ಪನ ಮಂಜುನಾಥ್ ಭಟ್ ಕೋನಹಳ್ಳಿ ಇತದು ಅಗ್ರೋದಕ ಗಣೇಶ ಪೂಜೆ, ನವಗ್ರಹ ಶಾಂತಿ, ವಾಸ್ತು ಶಾಂತಿ, ಸಪ್ತಸತಿ ಪಾರಾಯಣ, ಪರಿಹಾರ ಹೋಮ, ದುರ್ಗಾ ಹೋಮ, ಪೂರ್ಣಾಹುತಿ, ಕುಂಭಾಭಿಷೇಕ ನಡಪಾಯರು. ದೈವಜ್ಞ ಸಮಾಜದ ಭಕ್ತರು ಸೇರಿದು ಮಾತ ಭಕ್ತರ್ನ ಸಹಾಯ ಸಹಕಾರಡು ದೇವೇರ್ನ ಬುಳ್ಳಿದ ಮುಚ್ಚಿಗೆನು ಪಿರಾ ಸಜ್ಜಿ ಮಲ್ಪಾದಿತ್ತದು. ಐತೊಟ್ಟಿಗೂ ದೇವೇರ್ನ ಬಂಗಾರದ ಹೊಸ ಮುಗ ಮಲ್ಪಾದಿತ್ತದು. ಅವಿನು ದುರ್ಗಾದೇವಿ ಮಹಿಳಾ ಮಂಡಳಿದ ಸೇರಿಗೆಡು ಕೋನಹಳ್ಳಿ ಗ್ರಾಮ ದೇವತೆ ವನದುರ್ಗಾ ದೇವಸ್ಥಾನದ್ದು ಮೆರವಣಿಗೆ ಕನತದು ಸಮರ್ಪಣೆ ಮಲ್ತೆರು. ಅಲಂಕಾರ ಪೂಜೆ, ಮಧ್ಯಾಹ್ನ ಮಹಾಮಂಗಳಾರತಿ, ನುಪ್ಪು ಪ್ರಸಾದ, ರಾತ್ರಿ ಪಲ್ಲಂಕಿ ಉಚ್ಚಯ, ಅಷ್ಟವಧಾನ ಸೇವೆ ನಡೆತಂಡು. ಕೋನಹಳ್ಳಿ ಗ್ರಾಮದ ಶ್ರೀ ದುರ್ಗಾದೇವಿ ಮಹಾಲಸ ಕೆಂಡದ ಮಾಸ್ತಿ ಬೊಕ್ಕ ಚೌಡೇಶ್ವರಿ ದೇವಸ್ಥಾನದ ಗುರುಕಾರ್ಯರು ಪ್ರಭಾಕರ ಎಂ ಶೇಟ್, ಕಾರ್ತಿಕ್ ಭಟ್ ಗೋಕರ್ಣ, ದಿನೇಶ್ ಭಟ್ ಕೋನಹಳ್ಳಿ, ಸುಬ್ರಾಯ ಶ್ರೀನಿವಾಸ್ ಶೇಟ್ ಕುಟುಂಬದಾರು, ದೇವಸ್ಥಾನದ ಒತ್ತು ಗುರುಕಾರ್ಯರು ಅರುಣ್ ಎಸ್ ಶೇಟ್ ಈ ಪೊರ್ತೊಡಿತ್ತರು. ಬೆದ್ರ ಬನ್ನಡ್ಕದ ಸುಚಿತ್ರಾ ನಿವಾಸ ಕೆಂಪುಳು ಇಲ್ಲಡು ಸೋಮವಾರ ಕಟೀಲು ಶ್ರೀ ದುರ್ಗಾ ಪರಮೇಶ್ವರಿ ಪ್ರಸಾದಿತ ದಶಾವತಾರ ಯಕ್ಷಗಾನ ಮಂಡಳಿ ಮೇಳೊಡ್ದು ಶ್ರೀದೇವಿ ಮಹಾತ್ಮೆ ಸೇವೆ ಆಟ ನಡೆತಂಡು. ಯಕ್ಷಗಾನದ ಅಭಿಮಾನಿಲು ಕಟೀಲ್ದ ಭಕ್ತರು ಸಂಘ ಸಂಸ್ಥೆಲು ತುಳುನಾಡ ಶ್ರೀಮಂತ ಸಾಂಸ್ಕೃತಿಕ ಕಲೆ ಯಕ್ಷಗಾನನು ಒರಿಪಾವೊಂದು ಬುಳೆಪಾವೊಂದು ಬೈದರು. ಬೆದ್ರ ಬನ್ನಡ್ಕದ ಕೆಂಪುಳು ಪನ್ಪುನೌಲು ಸುಚಿತ್ರ ನಿವಾಸ ಇಲ್ಲಡು ಸೋಮವಾರ ಕಟೀಲು ಶ್ರೀ ದುರ್ಗಾ ಪರಮೇಶ್ವರಿ ಪ್ರಸಾದಿತ ದಶಾವತಾರ ಯಕ್ಷಗಾನ ಮಂಡಳಿ ಮೇಳೊಡ್ದು ಶ್ರೀದೇವಿ ಮಹಾತ್ಮೆ ಸೇವೆ ಆಟ ನಡೆತಂಡು. ಊರ್ದ ಸುತ್ತಮುತ್ತದ ಆಟದ ಅಭಿಮಾನಿಲು ಕಟೀಲು ದೇವಸ್ಥಾನದ ಭಕ್ತರು ಸೇವಾ ಕರ್ತುಲಾಯಿನ ಸುನಂದ ಪೂಜಾರಿ ಬೊಕ್ಕ ಜೋಕುಲು ಮರ್ಮಯಲ್ಲು ಮರ್ಮಲಲ್ಲು ಬೊಕ್ಕ ಪುಲ್ಯಲ್ಲು ಬೊಕ್ಕ ಸುರೇಂದ್ರ ಪೂಜಾರಿ, ಶ್ರೀಮತಿ ದೀಪಾ ಬೊಕ್ಕ ಮುನ್ನೇರು ಪೊಸವಕ್ಕೆಲು ಸುವರ್ಣ ಕುಟುಂಬದಕ್ಕಲು ಕಟೀಲು ಮೇಳದ ದೇವರನ್ನ ಪ್ರಸಾದದೆ ತೊಂದು ಶ್ರೀದೇವಿ ಮಹಾತ್ಮೆ ಆಟ ತುಯ್ಯರು. ನಾನು ಕೊಟ್ಟಂತಹ ಉದ್ಯೋಗವನ್ನು ಶ್ರದ್ಧೆಯಿಂದ ನಿಷ್ಠೆಯಿಂದ ಮಾಡುತ್ತಾ ಬರುವ ಕಾಲಕ್ಕೆ ಕಷ್ಟ ಪರಂಪರೆಗಳು ಒದಗಿತೆಂಬ ಭಯವೇ. ಯೋಚಿಸದಿರಿ, ಚಿಂತಿಸದಿರಿ, ಪ್ರತ್ಯಕ್ಷವಾಗಿಯೋ ಯಾ ಪರೋಕ್ಷವಾಗಿಯೂ ಬಂದು ನಿಮಗೊದಗಿದ ಕಷ್ಟವನ್ನು ಪರಿಹರಿಸುತ್ತೇನೆ. ನೀರ ಮೇಲೆ ಹೆಜ್ಜೆ ನೀಡುತ್ತಾ ನಡೆಯುತ್ತೇನೆ. ಹೀಗೆ ಬಿಸಲಿಗುಂಟು ತಮ್ಮ ಎಂತದು ತಮ್ಮ ಬೇಕು ಅಂತಲ್ಲ, ಜಲದಿಯಲ್ಲಿ ಬೆನ್ನಟ್ಟಿಕೊಂಡು ಬರ್ತಾ ಇದ್ದಾರೆ. ಈ ಸಮಯದಲ್ಲಿ ನನ್ನನ್ನು ನಾನು ರಕ್ಷಿಸಿಕೊಳ್ಳುವುದು ಹೇಗೆ ಒಂದು ಅರ್ಥವಾಗುವುದಿಲ್ಲ. ಮಗನೇ, ಶ್ರೀಹರಿಯ ನಾಭಿ ಕಮಲದಲ್ಲಿ ಮರೆಯಾಗಿರು, ನಿನಗೆ ಶುಭವಾಗಲಿ. ಶರೀರವನ್ನು ಹೊಂದಿ ಮದಿರೆಯ ಕಾಂತಿಯಿಂದ ಕಂಗೊಳಿಸಿದ ಕಾರಣ ನೀನೇ ಮಧು. ಕಠಿಣತರವಾದ ತನು ಎಬ್ಬಿಸುವಂತ ಪಾರುಪತ್ಯನು ಕೊಟ್ಟನಿಗೆ ಯಾರು? ಯಾಕೆ ಹೀಗೆ ಮಾಡಿದೆ? ಯಾರು ನೀನು? ಕೆಂಪು ಕೆಂಪು ರಕ್ತಕಾರಿ ಮಹಿಷ ಮಗನೇ. ಮೋಸದಿಂದ ನಿನ್ನ ತಂದೆಯನ್ನು ಕೊಲ್ಲಿಸಿದ.
ಹೇಳಿದೆ. ಸರಿ ಸರಿ ಹೇಳಲು ನೀನು ಕಣ್ಮುಂದೆ ನಿಂತಪ್ಪ ಸಾಮಾನ್ಯತವಲ್ಲ. ಏನು ಮಹಾ ಕಾವೂರು ಶ್ರೀ ಮಹಲಿಂಗೇಶ್ವರ ದೇವಸ್ಥಾನಡು ಅಷ್ಟಬಂಧ ಬ್ರಹ್ಮಕಲಶೋತ್ಸವ ಒಂದುವೇ ಬರ್ಪಿನ ಮಾರ್ಚ್ 1 ತಾರೀಕರದು ಮಾರ್ಚ್ 9 ತಾರೀಕು ಮುಟ್ಟ ಅಟ್ಟಣೆ ಆತಂಡ ಧಾರ್ಮಿಕ ಸಭೆ ತರಾವರಿ ಸಾಂಸ್ಕೃತಿಕ ಕಾರ್ಯಕ್ರಮಲು ಅಟ್ಟಣೆ ಆದಿತ್ತದು. ಈ ಪುಣ್ಯ ಕಜ್ಜೋಡು ಮಾತಿರ್ಲ ಪಾಲ್ಪಡೆದು ದೇವರನ ಅನುಗ್ರಹ ಪಡೆಯೋಡು ಪಂಡದು ದೇವಲ್ಯದ ಮಾತಾ ಸಮಿತಿ ದಕ್ಕಲು ಪ್ರಕಟಣೆಡು ಲೆಪ್ಪ ಕೊಡ್ತೇರೋ. ಇಡೆಗ ಇನ್ನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ನಾನೆಲ್ಲೈತೆ ಪೊರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೇಲು.